ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 2/5/23. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ, ಆತ್ಮಾಭಿಮಾನಿ ಭವ. ಒರಿ ಬಾಬನ ಶ್ರೀಮತದ ಲೆಕ್ಕ ನಡಪುಲೆ. ನಿಖಿಲ್ ನಾವು ಶ್ರೇಷ್ಠ ಕುಲವಾದುಂಡು. ನಿಖಿಲು ಸ್ವದರ್ಶನ ಚಕ್ರಧಾರಿ ಆದುಲ್ಲರು. ಪ್ರಶ್ನೆ: ಶಿವಶಕ್ತಿ ಪಾಂಡವ ಸೇನೆದ ಪ್ರತಿ ಬಾಬನ ಶ್ರೀಮತದಾದುಂಡು? ಉತ್ತರ: ಶ್ರೀಮತದ ಲೆಕ್ಕ ನಡತದು ಈ ಭಾರತದ ದೋನಿನ ಪಾರುಮಲ್ಪನೆ ಬಾಬನ ಶ್ರೀಮತವಾದುಂಡು. ಸರ್ವ ಧರ್ಮನು ಪರಿತ್ಯಾಗ ಮಲ್ಪುಲೆ, ಎನ್ನ ನೊರಿಯನೆ ನೆನಪು ಮಲ್ಪುಲೆ, ಪಾವನಾದ ಬೇತಕ್ಲೇನ್ ಪಾವನಾದ ಮಲ್ಪುಲೆ. ನಿಕುಲ ಶಿವಶಕ್ತಿ ಪಾಂಡವ ಸೇನೆ ಪವಿತ್ರಾದ ತಮ್ಮ ತಮ್ಮ ತನು ಮನ ಧನುರ್ದು ಭಾರತನು ಸ್ವರ್ಗವಾದ ಮಲ್ಪುನ ಸೇವೆನು ಮಲ್ಪೊಡಪನು. ನಿಕುಲ ಶ್ರೀಮತದ ಲೆಕ್ಕ ಅಹಿಂಸೆದ ಬಲೊರ್ದು ಭಾರತದ ಸತ್ಯ ಸೇವೆನು ಮಲ್ಪೊಡು. ಗೀತೆ. ಓಂ ನಮಃ ಶಿವಾಯ. ಓಂ ಶಾಂತಿ. ಜೋಕುಲು ಗೀತೆನು ಕೇಂದರ ಇನ್ನು ನಿರಾಕಾರ ಪರಮಪಿತ ಪರಮಾತ್ಮನ ಮಹಿಮೆಯಾದುಂಡು. ಅರೆಗ್ ಭಗವಂತೆ ಪಂದು ಸಹ ಪನೊಲಿ. ಆಂಡ ಭಗವಂತೆ ಒರಿಯಾದುಲ್ಲಿರು. ಭಾರತವಾಸಿಲ್ನ ಭಗವಂತೆ ಮಸ್ತ್ ಜನೊಲ್ಲಿರು. ನಾಯಿ, ಪುಚ್ಚೆ, ಕಲ್ಲು, ಮಣ್ಣು ಮಾತೆಕ್ಲ ಭಗವಂತೆ ಪಂದು ಗೌರವ ಮಲ್ಪೇರು. ಸ್ವಯಂನೇ ಭಗವಂತೆ ಪಂದು ತೆರಿಯುನೇರು. ಐದು ಮಕ್ಕಳು ಮಾತೆಲ್ಲ ನಾಸ್ತಿಕ ಆದುಲ್ಲೇರು ಬಂದು ಭಗವಂತೆ ಪನ್ಪೇರು. ಪರಮಪಿತ ಪರಮಾತ್ಮನ ಮಹಿಮೆ ಮಸ್ತ್ ಉಂಡು. ಪತಿತ ಸೃಷ್ಟಿನ ಪಾವನ ಮಲ್ಪೇರು. ಅತ್ತಂಡ ಕವಡೆದ ರೀತಿ ಕಂಗಾಲೈನ ಭಾರತನು ವಜ್ರ ಸಮಾನ ಕಿರೀಟಧಾರಿಯಾದ ಮಲ್ಪೇರು. ಇದು 5000 ವರ್ಷದ ಪಾತೆರಾದುಂಡು. ಇತ್ತೆ ಭಾರತಲ ಡಬಲ್ ಕಿರೀಟಧಾರಿಯಾದಿತ್ತಂದು ಇಂದು ಮಾತೆಲ್ಲ ತೆರಿಯುವರು. ಆರೆ ಪರಮಪಿತ ಪರಮಾತ್ಮ ಶಿವ ಭಗ ಜ್ಞಾನಸಾಗರಾದುಲ್ಲಿರು ಬಂದು ಪನ್ಪೇರು. ರಚಯಿತ ಬಾಬಾದುಲ್ಲಿರು, ಬಾಕಿ ಮಾತಲ ರಚನೆಯಾದುಂಡು. ನಿಕುಲೆ ಪಂಡ ಈರೆ ಅಪ್ಪ ಅಮ್ಮ, ಎಂಕುಲು ಈರ್ನ ಬಾಲಕ ಪಂಡ್ದು ಭಾರತವಾಸಿಲು ಪನ್ಪೇರು. ಭಾರತಡು ಸುಖ ಸಂಪತ್ತು ಇತ್ತುಂಡು, ಆಂಡ ಇತ್ತೆಜ್ಜಿ. ದೇಪಂಡ ಇತ್ತೆ ಅಸುರಿ ಸಂಪ್ರದಾಯವಾದುಂಡು. ಪ್ರತಿಯೊರಿ ನರ ನಾರಿಲ್ಲ ಐನು ವಿಕಾರ ವ್ಯಾಪಕವಾದುಂಡು. ಇಂದೆಟ್ಟು ರಾಜ ರಾಣಿ ಸಾಧು ಸನ್ಯಾಸಿ ಇಂಚಿನಕ್ಲು ಮಾತೆಲ್ಲ ಬರ್ಪೇರು. ಒಂಜ ತೊಂಜಿ ವಿಕಾರಲು ಅವಶ್ಯವಾದ್ದು ಉಂಡು. ದಯಪಂಡ ಇಂದು ಪತಿತ ಪ್ರಪಂಚ, ಪತಿತ ಭಾರತವಾದುಂಡು. ಸತ್ಯಯುಗಟ್ಟು ಭಾರತ ಪಾವನವಾದಿತ್ತಂಡು. ಪವಿತ್ರ ಗೃಹಸ್ಥ ಧರ್ಮ, ಪವಿತ್ರ ಪ್ರವೃತ್ತಿ ಮಾರ್ಗವಾದಿತ್ತಂಡು. ಇತ್ತೆ ಅಪವಿತ್ರ ಪ್ರವೃತ್ತಿ ಮಾರ್ಗವಾದುಂಡು. ಭಾರತ ಡಬಲ್ ಕಿರೀಟಧಾರಿಯಾದಿತ್ತಂಡು. ಅಪಾರ ಸಂಪತ್ತು ಇತ್ತಂಡು. ವಜ್ರ ವೈಡೂರ್ಯದ ಮಹಲ್ ಇತ್ತಂಡು. ಐರ್ದುವಕ ಮುಸಲ್ಮಾನರು ಇಂಚಿನಕುಲು ಮಾತೆಲ್ಲ ಲೂಟಿ ಮಲ್ತದು ತಮ್ಮ ಮಸೀದಿಲೆಗ್ ಮಂದಿರ ಇಂಚಿನಕ್ ವಜ್ರ ವೈಡೂರ್ಯನು ಪಾಡಿಯರು. ಅಪಗ ಭಾರತವಾಸಿಲು ಕಂಗಾಲಾಯರು. ಏನನ್ನು ಮರೆತದು ಮರೆತಿನ ಕಾರಣ ನಾಸ್ತಿಕಾಯರು. ಯಾನ್ ಭಾರತವಾಸಿನ ದೇವತೆಯಾದ ಮಲ್ಪೆ, ನಿಕುಲೆ ಈರೆ ಅಪ್ಪ ಅಮ್ಮ ಪನ್ಪುನ ಮಹಿಮೆನು ಮಲ್ಪೆ. ಐನೇದವರ ಅವಶ್ಯವಾದ ಬಾಬರ್ದೆ ಸ್ವರ್ಗದ ಆಸ್ತಿ ತಿಕ್ಕೊಂಡು, ಅರೆದು ಸ್ವರ್ಗದ ಸುಖ ಸಂಪತ್ತು ಸಹ ತಿಕ್ಕೊಂಡು. ಯಾನು ನಿಕ್ಲೇನು ರಾಜಯೋಗ ಬೊಕ್ಕ ಜ್ಞಾನನು ಕಲ್ಪದು ಸ್ವರ್ಗದ ಮಾಲೀಕಾದ ಮಲ್ಪೆ ಪಂಡು ಬಾಬಾ ಪನ್ಪೇರು. ಪರಮಪಿತ ಪರಮಾತ್ಮ ಆತ್ಮಲೆಗ್ ಬತ್ತದ ವಿದ್ಯೆನು ಓದವಿರು. ಬೊಕ್ಕ ಆತ್ಮಾಭಿಮಾನಿ ಭವ ಪಂದು ಪನ್ಪೇರು. ಪರಮಾತ್ಮಾಭಿಮಾನಿ ಭವ ಪಂದು ಅತ್ತು. ದಯಪಂಡ ಇಂದು ತಪ್ಪಾದುಂಡು. ಈಶ್ವರ ಸರ್ವವ್ಯಾಪಿ ಅತ್ತು, ಶಿವಬಾಬಾದುಲ್ಲೇರು, ಬೊಕ್ಕ ಸಾಲಿಗ್ರಾಮ ಜೋಕುಲಾದುಲ್ಲೇರು. ರಡ್ಡು ಜನಲ ಸಹ ಪರಮಧಾಮುಡು ವಾಸ ಮಲ್ಪುನಂಚಿನಾದ ಉಲ್ಲೇರು. ಐನೆಡ್ದವರನ್ನ ಎಂಕುಲು ಮಾತೆರ್ಲ ಸಹ ಆತ್ಮಲಾದುಲ್ಲ. ಸನ್ಯಾಸಿಲು ಬ್ರಹ್ಮೋಸ್ಮಿ, ಬ್ರಹ್ಮನೇ ಬ್ರಹ್ಮವಾದುಲ್ಲೇರು. ಅವು ಮಾತಲ ಸುಳ್ಳಾದುಂಡು. ಎಂಕುಲು ಬ್ರಹ್ಮವಾದುಲ್ಲ. ಇತ್ತೆ ಶ್ರೀ ಶ್ರೀ ನೂತ ಎನ್ಮ ಜಗದ್ಗುರು ಪತಿತ ಪಾವನ ಒರಿಯಾದುಲ್ಲೇರು. ಅರೆಗ್ ಸದ್ಗುರು ಪಂದು ಪನ್ಪೇರು. ಏರು ಪತಿತ ಪ್ರಪಂಚಡು ಉಲ್ಲೇರು ಅಕಲಿಗ್ ಪತಿತ ಪಾವನ ಪಂದು ಎಂಚ ಪನಿಯರೆ ಸಾಧ್ಯ? ಆರು ಸ್ವಯಂ ಪತಿತ ಆದುಲ್ಲೇರು. ಐನೆರ್ದವರ ಬೇತಕ್ಲೇನು ಪಾವನಾದ ಮಲ್ಪೆರೆ ಎಂಚ ಸಾಧ್ಯ? ಏರು ಸುರುಕು ಪವಿತ್ರ ಆದುಪ್ಪೆರೋ ಅಂಚಿನಕ್ಲೇನು ಮದುಮೆ ಮಲ್ಪದು ಪತಿತಾದು ಮಲ್ಪವೆರು. ಜೋಕುಲೆ, ಸಾರಿ ಏರು ಸುರುಕು ಪವಿತ್ರ ಆದುಪ್ಪೆರೋ ಅಕ್ಲಿನ ಅಂಚಿನ ಅಕ್ಲಿನ ಮದ್ಮೆ ಮಲ್ತದು ಪತಿತಾದ ಮಲ್ಪವೇರು. ಜೋಕ್ಲೆ ಆತ್ಮಾಭಿಮಾನಿ ಭವ ಪಂದು ಇತ್ತೆ ಶಿವಬಾಬಾ ಪನ್ಪೇರು. ನಿಕ್ಲಿನ ನಿಕುಲು ಆತ್ಮ ಪಂದು ನಿಶ್ಚಯ ಮಲ್ತೊನ್ಲೆ ಬಾಬನೆ ಬತ್ತದು ರಾಜಯೋಗನು ಕಲ್ಪವೇರು. ಆಯ್ನೇದವರ ಶ್ರೀಕೃಷ್ಣಗ ಭಗವಂತೆ ಪಂದು ಪನ್ಪುಜೇರು. ಆಯೆ ದೈವಿ ಗುಣವಂತೆ ಮನುಷ್ಯನಾದುಲ್ಲೆ ಸತ್ಯೋಗತ ರಾಜಕುಮಾರ ಆದುಲ್ಲೆ. ಐನೇದವರ ಪರಮಪಿತ ಪರಮಾತ್ಮನ ಮಹಿಮೆಲ ಮಸ್ತು ಮಲ್ಲಾದುಂಡು. ಹೇ ಆತ್ಮಲೆ ನಿಕುಲು ಏಪ ಸತ್ಯಯುಗಟ್ಟು ಇತ್ತಿರೋ ಅಪಗ ಏತೊಂಜಿ ಪಾವನಾದಿತ್ತರು ಇತ್ತೆ ಪತಿತಾದುಲ್ಲರು. ಸ್ವಯಂ ಬಾಬನೆ ಆತ್ಮಲೆಗ್ ಪನ್ಪೇರು ಇತ್ತೆ ಒಂಜಿ ವೇಳೆ ಸುಖಿಯಾದುಡು ಪಂಡಿತ್ತಂಡ ಶ್ರೀಮತದ ಲೆಕ್ಕ ನಡಪುಲೆ. ದೇಪಂಡ ಭಗವಂತನ ಮತಲ ಶ್ರೇಷ್ಠ ಮತವಾದುಂಡು. ಮನುಷ್ಯರು ಒಂಜಿ ಕಡೆ ಭಗವಂತನ ನಾಮರೂಪದ ಭಿನ್ನ ಪಂದು ಪನ್ಪೇರು, ಕುಡೊಂಜಿ ಕಡೆ ಸರ್ವವ್ಯಾಪಿ ಪಂದು ಪನ್ಪೇರು. ಆಯ್ದು ಇಂದೆಕ್ ಧರ್ಮಗ್ಲಾನಿದ ಸಮಯ ಪಂದು ಪನ್ಪೇರು. ಭಾರತಡು ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಇತ್ತನು ಪಂದು ಏರುಗಳ ತಿಳಿದಿಜಿ. ಇಂದಿನ ಏರು ಸ್ಥಾಪನೆ ಮಲ್ತೇರು ಪನ್ಪುನ ಜ್ಞಾನಲ ಇಜ್ಜಿ. ಬಾಬಾ ಬೊಕ್ಕ ಬಾಬನ ರಚನೆದ ಆದಿ ಮಧ್ಯ ಅಂತ್ಯಡು ಅಂತ್ಯನು ತೆರಿಯೊಂದಿಜೇರು. ಐನದವರ ಮನುಷ್ಯರೇ ತೆರಿಯುನೇರು ಹೊರತು ಪ್ರಾಣಿಲು ತೆರಿಯೊಂಜೇರು. ದೇಪಂಡ ಶಿವಬಾಬಾಗ ಬಾಬಾ ಪಂದು ಪನ್ಪೇರು. ಆಂಡ ಪರಮಪಿತ ಬ್ರಹ್ಮನ ಸಾರಿ ಪ್ರಜಾಪಿತ ಬ್ರಹ್ಮನ ಮುಖಾಂತರ ಬ್ರಾಹ್ಮಣ ಕುಲದ ಸ್ಥಾಪನೆಯಾಗುನು. ಪರಮಪಿತ ಪರಮಾತ್ಮ ಎಂಕ್ಲಿನ ಎಂಚ ರಚನೆ ಮಲ್ಪೇರು ಬೊಕ್ಕ ಎಂಚ ಪಾಲನೆ ಮಲ್ಪೇರು ಪನ್ಪುನ ಒವ್ವೇ ಮನುಷ್ಯರಿಗೆ ತೆರಿದಿಜಿ. ಪ್ರಜಾಪಿತ ಬ್ರಹ್ಮ ಮನುಷ್ಯ ಸೃಷ್ಟಿನ ರಚನೆ ಮಲ್ಪುನಾರಾದುಲ್ಲೇರು. ಐರ್ದೋಕ ಪರಮಪಿತ ಪರಮಾತ್ಮಗ ರಚಯಿತ ಪಂದು ಪನ್ಪೇರು. ಆರು ಆತ್ಮದ ಅಪ್ಪ ಆದುಲ್ಲೇರು. ಐನೇದವರ ಮಾತೆಲ್ಲ ಶಿವನ ಸಂತಾನ ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲೇರು. ಆಸ್ತಿಲ ಸಹ ಅವೇ ಅಪ್ಪ ಅಮ್ಮ ಅದ್ದು ತಿಕ್ಕೊಂಡು. ಬಾಬಲ ಪನ್ಪೇರು ಯಾನೆ ನಿಕ್ಲೆಗ್ ಜನ್ಮನು ಕೊಡ್ತೆ. ಐನಿರ್ದವರು ಏನ ನೊರಿಯನ್ನೇ ನೆನಪು ಮಲ್ಪುಲೆ ಬೊಕ್ಕ ಆಸ್ತಿನ ನೆನಪು ಮಲ್ಪುಲೆ. ಮೃತ್ಯುಲ ಸಹ ಎದುರುಗು ಒಂತುಂದು ಶರೀರ ಬುಡುಪುನ ಸಮಯಡ್ಲ ಸಹ ಭಗವಂತನ ನೆನಪು ಮಲ್ಪುಲೆ ಬಂದು ಪನ್ಪೇರು. ಜೋಕುಲೆ ನಿಕುಲು ಎನ್ನ ಶ್ರೀಮತ್ತದ ಲೆಕ್ಕ ನಡಪುಲೆ ಬಂದು ಇತ್ತೆ ಸ್ವಯಂ ಭಗವಂತನೇ ಪನ್ಪೇರು. ಒಂಜಿ ಯಾದವ ಮತ ಕುಡೊಂಜಿ ಕೌರವ ಮತವಾದುಂಡು. ನಿಖಿಲ್ ನಾವು ಪಾಂಡವ ಮತವಾದುಂಡು. ಪಾಂಡವರಿಗೆ ಈಶ್ವರನ ಮತ ತಿಕ್ಕುಂಡು. ವಿನಾಶಕಾಲಡು ವಿಪರೀತ ಬುದ್ಧಿ ಪನ್ಪುನ ಗಾಯನ ಮಲ್ಪೇರು. ಆಂಡ ಪಾಂಡವೇರು ಪ್ರೀತಿ ಬುದ್ಧಿ ದಕ್ಲಾದುಲ್ಲೇರು. ಇಂದು ಅಸತ್ಯಖಂಡವಾದುಂಡು ಪಂದು ನಿಖಿಲು ಜೋಕುಲೆಗ್ ತಿಳಿದುಂಡು. ಇಂದು ಸತ್ಯಖಂಡವಾದಿತ್ತುಂಡು ಪನ್ಪುನ 5000 ವರ್ಷದ ಸುರುತ ಪಾತೆರಾದುಂಡು. ಅಲ್ಪ ದೇವತೆಲು ರಾಜ್ಯ ಮಲ್ತೊಂದಿತ್ತೇರು. ಸುರುಕು ಭಾರತವಾಸಿಲು ಇಡೀ ವಿಶ್ವದ ಮಾಲೀಕಾದಿತ್ತೇರು. ಆಂಡ ಇತ್ತೆ ಇಜ್ಜಿ. ಇತ್ತೆ ನಿಕುಲು ಕುಡ ವಿಶ್ವದ ಮಾಲೀಕ ಒಂದುಲ್ಲರು. ಸತ್ಯಯುಗಟ್ಟು ಸರ್ವಶಕ್ತಿವಂತನ ರಾಜ್ಯ ಇತ್ತುನ ಆಂಡ ಇತ್ತೆ ಇಜ್ಜಿ. ಐನು ಕುಡ ಯಾನೆ ಬತ್ತದ ಸ್ಥಾಪನೆ ಮಲ್ಪೆ ಬಂದು ಬಾಬಾ ಪನ್ಪೇರು. ಬಾಕಿ ಮಾತಾ ಧರ್ಮಲು ಸಹ ವಿನಾಶ ಪಂದು. ಇತ್ತೆ ನಿಕುಲೇನು ನಿಕುಲು ಆತ್ಮ ಬಂದು ತೆರಿದು ಪತಿತ ಪಾವನ ಪರಮಾತ್ಮನು ನೆನಪು ಮಲ್ಪುಲೆ. ದೇಪಂಡ ಪಾಪಾತ್ಮ ಪುಣ್ಯಾತ್ಮ ಪಂದು ಪನ್ಪೇರು. ಭಾರತಡು ಸುರುಕು ಮಾತೆಲ್ಲ ಪುಣ್ಯಾತ್ಮ ಆದಿತ್ತೇರು. ಆಂಡ ಇತ್ತೆ ಪಾಪಾತ್ಮ ಆದುಲ್ಲೇರು. ಆಂಡ ಪುಣ್ಯ ಪರಮಾತ್ಮ ಪಂದು ಪನ್ಪುಜೇರು. ಇತ್ತೆ ತಮ್ಮ 84 ಜನ್ಮನು ಪೂರ್ಣ ಮಲ್ತದರು. ಯಾನು ನಿಕುಲ್ನ ಬೇಹದ್ದದ ಪಾಪ ಶಿಕ್ಷಕ ಆದುಲ್ಲೆ. ನಿಕುಲು ಜೋಕ್ಲೇನು ಪಿರ ತಿರುಗದು ಲೆತೊಂದು ಪೋಪೆ. ನಿಕ್ಲೆಗ್ ಬೇಹದ್ದದ ಇತಿಹಾಸ ಭೂಗೋಳದ ರಹಸ್ಯಂ ತೆರಿಪದು ಸದರ್ಶನ ಚಕ್ರಧಾರಿಯಾದ ಮಲ್ಪುವೆ. ದೇವತೆಲು ಸದರ್ಶನ ಚಕ್ರಧಾರಿಯಾಯರೆ ಸಾಧ್ಯ ಇಜ್ಜಿ. ಮಾತೆರೆರ್ದಲ ಶ್ರೇಷ್ಠ ಕುಲ ಬ್ರಾಹ್ಮಣರಾದುಂಡು. ಬ್ರಾಹ್ಮಣರು ಶಿಕೆಗೆ ಸಮಾನ ಆದುಲ್ಲೇರು. ಪ್ರಜಾಪಿತ ಬ್ರಹ್ಮನ ಸಂತಾನರು ಐದು ಬೊಕ್ಕ ದೇವತೆಲಾಪೆರು. ನಿಕುಲು ಸುರುಕು ಬ್ರಹ್ಮಕುಮಾರಿಯರಾದಿತ್ತರು. ಐದು ಬೊಕ್ಕ ಕ್ಷತ್ರಿಯ ವೈಶ್ಯ ಶೂದ್ರರಾದುಲ್ಲರು ಪಂದು ಬಾಬಾ ಪನ್ಪೇರು. ಪುನರ್ಜನ್ಮನು ದೆತ್ತೊನೊಂದು ಬೈದರು. ಇತ್ತೆ ಕೂಡ ನಿಕುಲೆಗ್ ಶಿಕ್ಷಣನು ಕೊರ್ದು ದೇವಿ ದೇವತೆಯಾದ ಮಲ್ಪೆ. ಈ ಸಮಯಡು ಭಾರತವಾಸಿಲು ಸ್ಮಶಾನವಾಸಿಯಾದುಲ್ಲಿರು ಬೊಕ್ಕ ಸರ್ವೋದಯ ಲೀಡರ್ ಪಂದು ನಿಕುಲೆಗ್ ಮಲ್ಲ ಮಲ್ಲ ಬಿರುದಿನನ್ನು ಕೊರ್ದು ಬುಡ್ಪೇರು. ಸರ್ವ ಪಂಡ ಇಡೀ ಸೃಷ್ಟಿದ ಮನುಷ್ಯ ಮಾತ್ರನ ಮಿತ್ತು ದಯೆ ತೊಜ್ಪವನಿ ಐನು ಮನುಷ್ಯರು ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಜ್ಞಾನಸಾಗರ ಆನಂದಸಾಗರ ಪಂದು ಓರಿ ಬಾಬಾಗ ಪನ್ಪೇರು. ಇತ್ತೆ ಸರ್ವಧರ್ಮನು ಪರಿತ್ಯಾಜಿ ತ್ಯಾಗ ಮಲ್ತದು ಮಾತೆಲ್ಲ ತ್ಯಾಗ ಮಲ್ತದು ಎನ ನೊರಿಯನ್ನು ನೆನಪು ಮಲ್ಪನಾಗ ಯೋಗ ಅಗ್ನಿರ್ದ ನಿಕಲ್ನ ವಿಕರ್ಮ ವಿನಾಶಾಪನು ಪಂದು ಬಾಬಾ ಪನ್ಪೇರು. ಪತಿತ ಪಾವನಿ ಗಂಗೆ ಪಂದತ್ತು. ಪತಿತ ಪಾವನ ಒರಿ ಬಾಬಾ ಆದುಲ್ಲೇರು. ಇಂದು ಶಿವಶಕ್ತಿ ಪಾಂಡವ ಸೇನೆಯಾದುಂಡು. ಮುಲ್ಪ ಪವಿತ್ರವಾದುಪ್ಪೇರು. ಈ ಭಾರತ ಮಾತೆಯರು ಶಿವಶಕ್ತಿ ಪಾಂಡವ ಸೇನೆಯಾದುಲ್ಲೇರು. ಮೊಕುಲು ತನು ಮನ ಧನುರ್ದು ಭಾರತನು ಸ್ವರ್ಗವಾದ್ ಮಲ್ತೊಂದುಲ್ಲೆರ್. ಒಂಜಿ ಕಡೆ ಅಹಿಂಸೆಕಾದುಲ್ಲೆರ್ ಕುಡೊಂಜಿ ಕಡೆ ಹಿಂಸೆಕೊರುಲ್ಲೆರ್. ಅಕುಲು ಎಂಚಿನ ಮಲ್ಪೆರ್ ಬೊಕ್ಕ ನಿಕುಲು ಎಂಚಿನ ಮಲ್ಪರು? 5000 ವರ್ಷದ ಸುರುಕು ಏರು ಸೇವೆನು ಮಲ್ತುದಿರೋ ಅಕಲ್ನ ನೆನಪಾರ್ಥ ಉಂಡು. ಆಯ್ನೆರ್ದಾವರ ನಿಕುಲು ಸೇವೆನು ಮಲ್ತೊಂದುಲ್ಲರು. ಇಂದು ಜ್ಞಾನವಾದುಂಡು ಮುಲ್ಪ ಅಂಧಶ್ರದ್ಧೆದ ಪಾತೆರೆಜ್ಜಿ ನಿಕುಲು ಶಿವನ ಮಂದಿರೊಡು ಪೋಪರು. ಆಂಡ ಶಿವ ಬಾಬಾ ಸ್ವರ್ಗ ರಚಯಿತ ಆದುಲ್ಲೆರ್ ಪಂದ್ ಏರೆಗ್ಲ ತೆರಿದಿಜಿ. ಆಯ್ನೆರ್ದಾವರ ಅಕಲೆರ್ದ್ ಅವಶ್ಯವಾದ ಸ್ವರ್ಗ ಆಸ್ತಿ ತಿಕ್ಕುಂಡು. ಪರಮಾತ್ಮ ಸದಾಕಾಲ ಎಂಕುಲು ಜೋಕುಲೆಗ್ ಸುಖದ ಆಸ್ತಿನ್ ಕೊರ್ಪೆರ್. ಆಯ್ನೆರ್ದಾವರ ಮಾತೆರ್ಲ ಸಹ ಪತಿತ ಪಾವನ ಬಲೆ ಪಂದ್ ನೆನಪು ಮಲ್ಪೆರ್. ಹೇ ಬಾಬಾ ಎಂಕ್ಲೆಗ್ ಬತ್ತುದು ಕುಡ ಸ್ವರ್ಗದ ರಾಜ್ಯ ಭಾಗ್ಯನು ಕೊರ್ಲೆ ಜೀವನ್ ಮುಕ್ತಿನ್ ಕೊರ್ಲೆ ಪಂದ್ ಪನ್ಪೆರ್. ಆಯ್ನೆರ್ದಾವರ ಸದ್ಗತಿದಾತ ಭಗವಂತ ಆದುಲ್ಲೆರ್ ಪಾವನ ಆದ್ ಮಲ್ಪುನಂಚಿನಾರು ನಿಕುಲು ಶಿವಶಕ್ತಿ ಪಾಂಡವ ಸೇನೆಯಾದುಲ್ಲರು. ನಿಕುಲು ಶ್ರೀಮತದ ಲೆಕ್ಕ ಭಾರತದ ನೌಕೆನು ಪಾರು ಮಲ್ಪುನಂಚಿನಾರು ಆದುಲ್ಲರು. ಸರ್ವ ಧರ್ಮನು ತ್ಯಾಗ ಮಲ್ತದು ಎನನ್ ಒರಿಯನ ನೆನಪು ಮಲ್ಪಲೆ ಪಂದ್ ನಿಕುಲೆಗ್ ಬಾಬಾ ಶ್ರೀಮತ ತಿಕ್ಕುದನು. ಆರು ಸಚ್ಚಿತ್ತ ಜ್ಞಾನಸಾಗರ ಸುಖದ ಸಾಗರ ಆದುಲ್ಲೆರ್. ಆರು ಎಂಕುಲು ಜೋಕುಲೆಗ್ ಓದೆರೆ ಬರ್ಪೆರ್. ಬಾಬಾ ಎಂಕುಲು ಆತ್ಮದ ಜೊತೆ ಪಾತೆರೊಂದುಲ್ಲ. ಬೊಕ್ಕ ಆತ್ಮ ಕೇನುಂಡು ಆತ್ಮನೇ ಪರಮಾತ್ಮ ಪಂದ್ ಪನ್ಪೆರ್. ಪರಂಧಾಮರ್ದು ಸುರುಕು ವಾ ಆತ್ಮಲು ಬರ್ಪುಂಡು ಆ ಆತ್ಮಲು ಅಂತಿಮ ಮುಟ್ಟಲ ಮುಲ್ಪನೆ ಉಪ್ಪುಂಡು. ಬೊಕ್ಕ ಸ್ವರ್ಗದ ಆದಿರ್ದು ದೇವಿ ದೇವತೆಲು ಉಪ್ಪೆರು. ಅಕುಲೇ ಪೂರ್ಣ 84 ಜನ್ಮನು ಭೋಗಿಸವೆರು. ಏಪ ಪರಮಪಿತ ಪರಮಾತ್ಮ ಬರ್ಪೆರೋ ಅಪಗ ಮಸ್ತ್ ಕಾಲೊರ್ದು ಕಳೆದು ಪೋಯಿನಂಚಿನ ಆತ್ಮಲು ಸುರುಕು ಬತ್ತುದು ಬಾಬರ್ದು ಆಸ್ತಿನ್ ದೆತೊನುವೆರು. ಜೋಕುಲು ಗೃಹಸ್ಥ ವ್ಯವಹಾರಡ್ ಇತ್ತುದು ಬಾಬಾನು ನೆನಪು ಮಲ್ತುದು ಕಮಲ ಪುಷ್ಪ ಸಮಾನಾದ ಶ್ರೀಮತದ ನಡತುದು ಈ ರೀತಿ ಶ್ರೇಷ್ಠ ಆದ್ ಅರ್ಧಕಲ್ಪ ನಿಕುಲೇ ಬಹುಶಃ ಮಸ್ತ್ ಸುಖನು ಭೋಗಿಸಿದಾರು. ಐದು ಬೊಕ್ಕ ಮಾಯಾ ರಾವಣನೆ ಅಸುರಿ ಮತರ್ದು ನಿಕ್ಲೆನ್ ತೀರ್ತು ಪಾಡ್ದನು. ಏರು ಸೂರ್ಯವಂಶಿಯಾದಿತ್ತೆರು ಅಕುಲೇ ಚಂದ್ರವಂಶಿಯಾದ ಇತ್ತೆ ಕುಡ ಶೂದ್ರೆರ್ದು ಬ್ರಾಹ್ಮಣಾಪರು. ಆಯ್ನೆರ್ದವರ ನಿಕುಲು ಗುಪ್ತವಾದುಲ್ಲರು ನಿಕ್ಲೆನ್ ಏರ್ಲ ತೆರಿಯೊಂದಿಜೆರು. ಯಾನ್ ಇಡೀ ಸೃಷ್ಟಿದ ಬಾಪೂಜಿ ಆದುಲ್ಲೆ ಸ್ವರ್ಗನು ಯಾನೆ ಸ್ಥಾಪನೆ ಮಲ್ಪೆ ಪಂದ್ ಬೇಹದ್ದುದ ಬಾಪೂಜಿ ಪನ್ಪೆರು. ಹದ್ದುದ ಬಾಪೂಜಿ ಬ್ರಿಟಿಷರನ್ನು ಗಿಡತೆರು. ಆಂಡ ಮೇರು ಮಾತೆರ್ಲ ಈ ಸೃಷ್ಟಿರ್ದು ಗಿಡತೆರು ಇಲ್ಲಗ್ ಲೆತೊಂದು ಪೋಪೆರು. ಆಯ್ನೆರ್ದವರ ಮಸ್ತ್ ಧರ್ಮಲು ವಿನಾಶ ಒಂಜಿ ಧರ್ಮದ ಸ್ಥಾಪನೆ ಆಪುಂಡು. ಏರು ಕಲ್ಪದ ಸುರುಕು ತೆರಿಯೊಂದೆರೋ ಅಕುಲು ಈ ಮಾತಾ ಪಾತೆರನು ತೆರಿಯೊನುವೆರು. ಏರು ಸೂರ್ಯವಂಶಿ ರಾಜ್ಯಡು ಬರ್ಪೆರೋ ಅಕುಲೇ ಕೂಡ ಬತ್ತುದು ರಾಜ್ಯ ಮಲ್ಪೆರು. ಇಂದು ಮಸ್ತ್ ಮಲ್ಲ ವೃಕ್ಷವಾದುಂಡು. ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಸಸಿನು ನೆಡುತ್ತೆರು. ಕಲಿಯುಗ ಮುಳ್ಳುದ ಕಾಡಾದುಂಡು ಬೊಕ್ಕ ಸತ್ಯಯುಗ ಪೂತ ಉದ್ಯಾನವನವಾದುಂಡು. ಏರು ಪರಸ್ಪರಡು ಸುಖನು ಕೊರ್ಪೆರೋ ಅಂಚಿನಕ್ಲೆಗ್ ದೈವಿ ಸಂಪ್ರದಾಯದಕ್ಲುಂದು ಪನ್ಪೆರು. ಏರು ದುಃಖನು ಕೊರ್ಪೆರೋ ಅಕ್ಲೆಗ್ ಅಸುರಿ ಸಂಪ್ರದಾಯದಕ್ಲು ಅಂದು ಪನ್ಪೆರು. ಏರು ಏತ್ ಪುರುಷಾರ್ಥನು ಮಲ್ಪೆರೋ ಅಕುಲು ಆತ್ ಪದವಿನು ಪಡೆಯುವರು. ಭಾರತದ ಸುರುಕು ದೈವಿ ಸಂಪ್ರದಾಯ ಇತ್ತುಂಡು ಆಂಡ ಇತ್ತೆ ಅಸುರಿ ಸಂಪ್ರದಾಯ ಅತ್ತಂಡ ಶೂದ್ರ ಸಂಪ್ರದಾಯವಾದುಂಡು. ಇತ್ತೆ ಕೂಡ ನಿಕುಲೆ ದೈವಿ ಸಂಪ್ರದಾಯದಕ್ಲಾಪರು ಪಂಡ ಇತ್ತೆ ನಿಕುಲು ಈಶ್ವರ್ಯ ಸಂಪ್ರದಾಯದಕ್ಲಾಪರು. ಐದು ಬೊಕ್ಕ ದೇವತೆಲು ಆವೊಂದುಲ್ಲರು. ಈ ಚಕ್ರನು ಸರಿಯಾದ ತೆರಿಯೊಂಡಾಪುನು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಮಾತೆರೆಗಳ ಸುಖನು ಕೊರ್ದು ದೈವಿ ಸಂಪ್ರದಾಯದ ಕೊಡು. ಅಸುರಿ ಸಂಪ್ರದಾಯದ ಯಾವ ಒವ್ವೆ ಕರ್ತವ್ಯನು ಮಲ್ಪೆರಬಲ್ಲಿ. ಶಿವಾಲಯನು ಸ್ಥಾಪನೆ ಮಲ್ಪುನಿಟ್ಟು ಸಹಯೋಗನು ಕೊರಡ. ರಡ್ಡು ಆತ್ಮಾಭಿಮಾನಿ ಆದುಪ್ಪೊಡು. ಗೃಹಸ್ಥ ವ್ಯವಹಾರಡಿತ್ತದು ಒರಿ ಬಾಬನು ನೆನಪು ಮಲ್ಪೊಡು. ಯೋಗದ ಅಗ್ನಿರ್ದು ತಮ್ಮ ವಿಕರ್ಮನು ವಿನಾಶ ಮಲ್ಪೊಡಾಪುನು. ವರದಾನ ಅಭ್ಯಾಸ ಅಂಚನೆ ಗಮನದ ಮೂಲ ಸಂಸ್ಕಾರದ ಮೂಲಕ ಸ್ವಯಂ ಬೊಕ್ಕ ಮಾತೆರ್ನಲ್ ಸೇವೆನ ಸಫಲತಾ ಮೂರ್ತಿ ಭವ. ಬ್ರಾಹ್ಮಣ ಆತ್ಮದ ಮೂಲ ಸಂಸ್ಕಾರ ಅಭ್ಯಾಸ ಬೊಕ್ಕ ಗಮನವಾದುಂಡು. ಆಯ್ನೆರ್ದವರ ಕೆಲವೊಂದು ಸರಿ ಗಮನ ಕೊರ್ಪುನೆತ್ತ ಬಗ್ಗೆಲ ಟೆನ್ಷನ್ ದಿಯೊನ್ರ ಬಲ್ಲಿ. ಸದಾ ಸ್ವಸೇವ ಬೊಕ್ಕ ಬೇತೆಕ್ಲನ ಸೇವೆ ಜೊತೆ ಜೊತೆಟ್ ಮಲ್ಪುಲೆ. ಏರು ಸ್ವಸೇವ ಬುರ್ದು ಬೇತೆಕ್ಲನ ಸೇವೆಡು ಉಪಯೋಗ ಮಲ್ಪೆರು ಅಕ್ಲೆಗ್ ಸಫಲತೆ ತಿಕ್ಕೆರೆ ಸಾಧ್ಯ ಇಜ್ಜಿ. ಆಯಿನೆಡ್ದಾವರ ರಡ್ಡೆತ್ತ ಬ್ಯಾಲೆನ್ಸ್ ದೀದ್ ಮುಂದುವರಿಲೆ. ಬಲಹೀನ ಆವೊಡ್ಚಿ. ಮಸ್ತ್ ಸರಿ ನಿಮಿತ್ತ ಆಪುನಂಚಿನ ವಿಜಯಿ ಆತ್ಮ ಆದುಲ್ಲರ್. ವಿಜಯಿ ಆತ್ಮಲೆಗ್ ಒವು ಪರಿಶ್ರಮ ಒವುಲಾ ಪರಿಶ್ರಮ ಇಜ್ಜಿ ಕಷ್ಟ ಇಜ್ಜಿ. ಸ್ಲೋಗನ್, ಜ್ಞಾನಯುಕ್ತವಾದ್ ದಯಾ ಹೃದಯಾನಗ ಬಲಹೀನತೆರ್ದ್ ಹೃದಯದ ವೈರಾಗ್ಯ ಬರ್ಪುಂಡು. ಅಚ್ಚಾ, ಓಂ ಶಾಂತಿ.